ಹಾಯ್ ಯಾನಿನಿ ಮಲ್ಪೆ ಬೀಚಿಗೆ ಹೋಯ್ತೀನಿ. ಮಲ್ಪೆದ ಸೀವಾಕುಡುಲ್ಲೆ ಅಂಚಿನ ಮುಲ್ತ ಒಂಚೂರು ಮೀನೊಟ್ಟುಗು ವ್ಯೂ ಶೇರ್ ಮಲ್ತೊಂದುಲ್ಲೆ ತೂಲೆ ಒಂದು ವಿಡಿಯೋ ಬನ್ನಗ ಮಸ್ತ್ ಲೇಟ್ ಆಂಡ್ ಒಂದು ಎನ್ನ ಅಕ್ಕನಕುಲು ಊರುಡಿಪ್ಪನಗ ಎಂಕುಲು ಮಲ್ಪೆ ಪೋತಿನ ವಿಡಿಯೋ ವಿಡಿಯೋ ಅಪ್ಲೋಡ್ ಅನ್ನ ಮಸ್ತ್ ಲೇಟ್ ಆತಂಡು ನಿಕ್ಲೆಗ್ ಮುಲ್ಪ ಬೋಟ್ ಪೂರ ತುಲೆ ಒಂದು ದಿನ ತೋಜೆದಿಪ್ಪು ಅದಾಗ ಜಾಸ್ತಿ ಅದು ನಮಗೆ ಮಲ್ಪೆ ಬೀಚ್ ನೀರುಡು ಗುಬ್ಬರೆ ಬುಡೊಂದಿತ್ತು ಜರು ನೀರು ಪೂರ ಬುಡ್ತು ಜರು ಆ ಟೈಮ್ ಎಂಕುಲು ಪೋತಿನ ಒಂದು ವಿಡಿಯೋ ಅಂಚದ ಎಂಕುಲು ಮಲ್ಪೆಗ್ ಬೊಕ್ಕ ಸಿವಾಕ್ ಪೋದಿತ್ತ ಆಯ್ತಾ ವಿಡಿಯೋ ಅನ್ನಿಗಲುಂಟು ಶೇರ್ ಮಾಡ್ತಂದುಲ್ಲೆ ತುಲೆ ಮಸ್ತ್ ಆನಿ ಬರ್ಸ ಮುಗಲಾದಿತ್ತಂಡು ಬರ್ಸಲ ಬರೊಂದಿತ್ತಂಡು ಬರ್ಸ ಮೋಡ ಪೂರ ಏತಾತುಂಡು ತುಲೆ ಆನಿದ ವೆದರ್ ಮಾತ್ರ ಮಸ್ತ್ ಎಡ್ಡೆ ಇತ್ತಂಡು ಒಂದು ಸೀವಾಕ್ ಸೈಡ್ ನಮ್ಮ ಪೋಂಡ ತೂವರೆ ತಿಕ್ಕೊಂಡು ಖಾಲಿ ಮಲ್ಪೆ ಬೀಚ್ ಪೋತಿ ಬತ್ತಂದಂಡ ಒಂದು ನಮಗೆ ತೂವರೆ ತಿಕ್ಕು ಸೇರ್ಲ ನಿಕುಲು ಪೋತಿಜರ ಅಂಡ ಸೀವಾಕ್ ದಂಚಿವರ ಪೋಲೆ ಮಸ್ತ್ ಶೋಕ್ ಉಂಡು ಅಲ್ಪದ ಪ್ಲೇಸ್ಲ ಜಾಸ್ತಿ ಅದು ನಮ್ಮ ಮಲ್ಪೆ ಬೀಚಿಗೆ ಹೋದು ರಿಟರ್ನ್ ಬರ್ಪ ಒಂದು ಪೂರ ಸೀವಾಕ್ ದೈಟೆ ದ ವ್ಯೂ ಸೊ ಗೈಸ್ ಇನ್ನಿತ ಒಂಚ ವ್ಯೂ ತುಲೆನಿಕುಲು ಎಂಚ ಉಂಡು ಬಂದು ಹೈ ಟೈಡ್ ಉಂಡು ಅಂಚಾದ ಇಂಚ ಉಂಡು ವ್ಯೂ ಉಂಡು ಎಂಕುಲು ಸಿವಾಕಡಿತೆ ಪೋಂದುಲ್ಲ ಅಲ್ಲ ಸೊ ಅಂಚೆನ ಬಾಂಬೆದ ಒಂಚೆ ಫ್ರೆಂಡ್ಲ ತಿಕ್ಕಿದೆ ರೆಗ್ಲೈನ್ ತೋಚಾವನಿಗಳಿಗೆ ಮುಳುಲ್ಲೆರೆ ಹಿನ್ನ ಒಟ್ಟಿಗೂ ಅಂದೆ ಎಂಕುಲು ಬತ್ತ ಮಲ್ಪೆ ಬೀಚ್ಗೆ ಅಂಡ ಮಲ್ಪೆ ಬೀಚ್ ಉಂಡತ್ತೆ ಎಂಕಲ್ಗೆ ಪಿದಿ ಪಂಡ ನೀರು ದಂಚಿ ಪೋರೆಗಿಜ್ಜಿ ಏನಲ್ಪನು ಪ್ರಜ್ಞಾ ಗೂಡು ಏನೆತ್ತ ಏನೆತ್ತ ಗೂಡು ಆ ಎಣ್ಣೆ ಇದು ಮುದ್ದೆ
ದಕ್ಕೊಡ್ಚಿ ಇದೆನ್ನ ಕಾರು ಬಾಡಿ ಒಂದು ಎನ್ನ ವಿಡಿಯೋ ನಿಗಲಿಕ್ಕೆ ಇಷ್ಟ ಅಂಟ ಒಂಚಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.